ಮುಲ್ಪ ದೀತಿನ ಪೂರ ಒತ್ತರ್ದಿ ಒಂದುಲ್ಲೆ ಅಂತ ದಾದ ಪೂರ ಸಾಮಾನು ಕೊಡುದು ಮುಲ್ಪ ಪೂರ ತೆತ್ತೀತೆ ಆಯ್ ಪೂರ ಒತ್ತರ್ದಿ ಒಂದುಲ್ಲೆ ಅವನು ಬಜೆಟ್ ಫಸ್ಟ್ ಆಯನ ತಿನ್ನೋದಲ್ಲ ಆಯನ ತಿನ್ಪೇನಿಕ್ಲು ಕೊರಚೆಯಿಂದ ನಮಸ್ತೆ ಹರಿ ಓಂ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಇನ್ನು ಎನ್ನ ಬಾಬುಗೆ ಅನ್ನ ರಾಗಿ ಸರಿ ಎನ್ಸ ಮಲ್ಪ ಬಂದದ್ದು ತೋಜದು ಕಲ್ಪೆ ಒಂದು ರಾಗಿ ಸರಿ ಬ್ಯಾಂಗ್ಳೂರ್ ಪುರ ಮಲ್ಪೇರು ನಮ್ಮ ಎಂಕಲ್ ಪುರ ಎಲ್ಲಿ ಅಪ್ಪನ ಎಂಕಲ್ ಗಂಜಿ ಕಲತ್ತದು ಕೊಡ್ತೀನಿ ಉಪ್ಪು ಬಾರ್ದು ಅಮ್ಮ ಮಲ್ಪೇರು ನಿಕಲ ಉಪ್ಪು ಬಾರ್ದು ತರತ್ತು ಕೊಡ್ತೀನಿ ಅವೇನೇ ನಿಗೆ ತಿಂತೀನಿ ಎಂದು ಓಕೆ ನನ್ನ ಬಾಲ್ಯಗೆ ಉಪ್ಪು ತರತ್ಲ ಕೊಡ್ತಾರೆ ಒಂಚೂರು ಹೊರ ಕುಂದೇನು ಕೊಡ್ತೇನೆ ರಾಗಿ ಸರಿ ಜ್ಞಾಪನ ಒಂದು ಸೆಕೆಂಡ್ ಟೈಮ್ ಮತ್ತೆ ಥರ್ಡ್ ಟೈಮ್ ಮತ್ತೆ ಒಂದು ಥರ್ಡ್ ಟೈಮ್ ಬಂದು ಎರಡು ಸತಿ ಬ್ಲಾಗ್ ಬಂದಿದ್ದಿ ಈ ಸತಿದ ಬ್ಲಾಗ್ ತೋಜಾಗ ಒಂದು ಎಂಗಳಿಗೆ ಬ್ಯಾಂಗ್ಳೂರ್ ದಾಂಟಿ ಬಂದು ಕೊಡ್ತೀನಿ ಆರೆ ತಿಜ್ಜೇರು ಆರ ಮಗಳ ಕೇಳ್ದು ಮಂತಂದು ಉಪ್ಪುನು ಆರೆ ರೀತಿ ಕೊಡ್ತೀರ ರೈತ ಪ್ರಕಾರ ಇದು ಸಾಮಾನು ತೋಜಲ್ಲ ಇದು ಸಾಮಾನು ಇದು ಸಾಮಾನು ದತ್ತೀತೆ ಆಡ ಒಂದು ಏನಿತ್ತೆ ಆಮ್ಯಾಗ 10 months ಬೊಕ್ಕ ಕೊರೋದು 12 months ಈಟ್ ಮಾಡೋದು ಉಪ್ಪುನು ಈಟ್ ಐಟಮ್ ಫಸ್ಟ್ 6 months 9 months ಮುಟ್ಟ ಅಂತ ಕಮ್ಮಿ ಬಾರ್ದೆ ಮಾತ ಈಟ್ ಐಟಮ್ ಮಾತ್ರ ಬಾರ್ದಿಸಿ ಅಂತ ಕಮ್ಮಿ ಬಾರ್ದೆ ಇತ್ತೆ ಒಂದು ಪೂರ ಪಾಡೊಂದುಲ್ಲ ಒಂದು ರಾಗಿನ ಬೊದಲ್ರೆ ಪಾಡ್ದು 24 ಗಂಟೆ ಬೊದಲು 24 ಗಂಟೆ ಹತ್ತು 12 ಗಂಟೆ ರಾತ್ರಿ ಬೊದಲು ಬದು ಕಾಂಡೆ ಎತ್ತು ಬೊಕ್ಕ ಮುಂಗೆ ಬರ್ಪದ್ದೀತಿನ ರಾಗಿ ಮುಂಗೆ ಬರೆಗೆ 24 hours ಮುಂಗೆ ಬರ್ಪದೆ ಮುಂಗೆ ಬರ್ಪದೆ ದೊಂಬುಡು ನುಂಗದು ದೀತೆ ಒಂದಿಟ್ಟು ಇನ್ನೆಟ್ಟು 1.5 kg ರಾಗಿ ಒಂದು ಇಂಚ ದೊಂಬುಡು ನುಂಗದ ಇಂಚ ತಿನ್ನಾಗ ಕಕ್ಕು ಬನ್ನ ಅಂಚ ಆನಾಗ ರೆಡಿ ಆನಂದ್ ಲೆಕ್ಕ ರಾಗಿ ಫ್ರೈ ಮಾಡ್ತಾರೆ ಆಯನ ಅಂದೆ ಪತ್ತಂದೆ ಒಂದು ಇದು ಕಾಳು ಬೊಲ್ದು ಕಡಲೆ ಬೊಕ್ಕ ಒಂದು ಕೆಂಪು ಕಡಲೆ ಬಟಾಣಿ ಬೊಕ್ಕ ಒಂದು ರತ್ತನೆ ಬಿತ್ತದೆ ಅಲಸಂದೆ ಬೀಜ ಅದೇ ರತ್ತನೆ ಬಿತ್ತದೆ ಒಂದು ಪದಂಗಿ ಒಂದು ಈತೇನು ಒಂದು ಮಾತಲ್ಲಿ ನೆಟ್ಟು ಹಾಫ್ ಲೋಟದ ತಂದೆ ನಾನು ಒಂದು ಈತೇನು ಒಂದು ಬೊದಲು ಪದ್ದು ಈತೆ ಒಂದು ರಾತ್ರಿ ಬಾರ್ದೆ ಒಂದು ಬೊದಲು ಪದ್ದು ಇದು ಇತ್ತೆ ಮುಂಗೆ ಬರ್ಪಾರ ದೀವೋಡು ಇನ್ನು ರಾತ್ರಿ ಎರಡು ಮುಂಗೆ ಬರ್ಪದು ಎಲ್ಲ ದೊಂಬು ಪಾಡೋಡು ಎಲ್ಲ ದೊಂಬು ಪಾಡ್ದು ಅವ್ರು ಎಡ್ಡೆ ರೋಸ್ಟ್ ಆಯ್ನಟ್ಟು ದೊಂಬು ಪಾಡೋಡು ರೈಸ್ ಇದು ರೇಷನ್ ದಾರಿ ಊರುದ್ದು ಪತಮ್ಮ ಇಲ್ಲಿ ನಾರಿ ರೇಷನ್ ದಾರಿ ಪಾಂಡೆ ಒಂದು ರೇಷನ್ ದಾರಿಗೆ ಪಾಲಿಶ್ ಮಂತ್ ಉಪ್ಪು ಸೇರುತ್ತೆ ಅಂಗಡಿ ದಾರಿಗೆ ಪಾಲಿಶ್ ಆದುಕೊಂಡು ಒಂದು ಎಡ್ಡೆ ಅರಿ ಉಪ್ಪು ಅಂಚಾದ ಇವರು ಡೇರಾಗ್ಲಿ ಇಷ್ಟ ಆವು ಜೋನ ಸಂಪರೆ ಹಾ ಒಂದು ಪಾಲಿಶ್ ಆದುಕೊಂಡು ರೇಷನ್ ದಾರಿ ದವೆ ಎಡ್ಡಾರಿ ಅದೇ ಬಾಲೆಗ್ ಪಾಲಿಶ್ ಆದ ಬರ್ತಿಂದು ರೇಷನ್ ದಾರಿ ನೆಕ್ ಪಾಡು ನೆಕ್ಕೆ ಅಂದ್ರೆ ಒಂಜಾರೆ ಲೋಟ ಪಾಡೋದಿಲ್ಲ ಒಂದೆಟ್ಟು ನಿಖಿಲ್ ಒಂಜಿ ಒಯ್ಟ ಅಂಡ ನಿಖಿಲ್ ಒಂದೆಟ್ಟು ಮೆಜರ್ ಅನ್ಕೊಳ್ಳಿ ನಾನು ಈ ಲೋಟೆಡ್ ಮೆಜರ್ ಒಂದೆಟ್ಟು ಒಂಜಾರೆ ಗ್ಲಾಸ್ ಮಗ ಗೋಧಿ ಒಂದು ಪಾಯಸ ಪಾಡೋಣ ಗೋಧಿತ ಪಾಯಸ ಮಾಡ್ಕೊಂಡು ಒಂದು ಒಂಜಾರೆ ಲೋಟೆ ಪಾಡೋದು ಒಂಜಾರೆ ಲೋಟ ಅರಿ ಒಂಜಾರೆ ಲೋಟೆ ಗೋಧಿ ಒಂದು ಕುಡು ಅರ್ಧ ಲೋಟೆ ಕಾಲು ಹೆಂಗೆ ಡಬ್ಬಿರ್ತದೆ ಒಂದು ಬರೋ ಡಬ್ಬ ಒಂದೇ ಇಲ್ಲಕದ ಡಬ್ಬಿ ನಾವು ಮುಲ್ಪ ಪೇರ್ದ ಬಟ್ಟೆ ನೆಟ್ಟು ಬರ್ಕೊಂಡು ಅದಕ್ಕೆ ಇಂಚು ಅಷ್ಟೊಂದು ಲೋಸ್ಕೊಂಡು ಹೌದಾ ಒಂಚೂರು ಕಣ ಪೇರ್ದ ಬಟ್ಟೆ ಇಂಚ ಇಟ್ಟ ಗಟ್ಟಿದ ಬಟ್ಟೆ ಗಟ್ಟಿ ಶೀಟ್ ತೆಪ್ಪುನು ಸಾಮಾನು ಏತು ಬರ್ಲು ನೀಟಾದ ಕುಡು ಅರ್ಧ ಲೋಟೆ ಅದಕ್ಕಿಲ್ಲತ್ತು ಮತ್ತೊಂದು ಬೇಳೆ ಮೈಸೂರು ಬೇಳೆ ಮಸೂರ್ ದಾಲ್ ಮೈಸೂರು ಬೇಳೆ ಅದು ಮೈಸೂರು ಬೇಳೆ ಮಸೂರ್ ದಾಲ್ ಅಂದ್ರೆ ಮೈಸೂರು ದಾಲ್ ಒಂದು ಮಸೂರ್ ದಾಲ್ ಒಂದು ಅರ್ಧ ಲೋಟೆ ಪಕ್ಕ ಉರ್ದು ಅರ್ಧ ಲೋಟೆ ಪದಂಗಿ ಬೇಳೆ ಪದಂಗಿ ಸೊಲೆ ಇದೊಂದು ಪದಂಗಿ ಸೊಲೆ ಬ್ಯಾಕ್ ಗ್ರೌಂಡ್ ನಮಗೆ ಮಸ್ತ್ ಸೌಂಡ್ ಮಾಡ್ತದೆ
ಅಂಬರ ಆಗುದು ಬಾಯ ಮುಚ್ಚಿಲ್ಲ ಬಂಡಲ್ಲ ಅವ ಬುಜ್ಜಿ ಆಯನ ಬೇಲೆ ಅಂತಂದಿಲ್ಲ ಎನ್ನ ಬೇಲೆ ಅಂತಂದಿಲ್ಲ ಒಂದು ಪದಂಗಿ ಸೊಲೈ ಅರ್ಧ ಲೋಟೆ ಪೂರ ಅರ್ಧ ಲೋಟೆ ಒಂದು ತೊಗರಿಬೇಳೆ ಅರ್ಧ ಲೋಟೆ ಕಡಲೆಬೇಳೆ ನೀಟನ್ನು ಶೋಪ್ ಬಂತು ದೆಕ್ಕದು ನುಂಗಾವಡು ಉಲಾಡೆ ನುಂಗಾವಳಿ ಅಲ್ಲ ಬಿದಾಯ ದೊಂಬುಕು ನುಂಗ ಬದುಲ್ರ ಪುರ ಪಾಟ್ರೆಜ್ಜಿ ಗಾಳಿ ದೆಕ್ಕುನೆ ಎತ್ತು ಕುರೆ ಪುರ ಉಪ್ಪುನದೆ ಮಣ್ಣು ಪುರ ಎತ್ತಿನ ಪುರ ಪೋಯಾರ ಕ್ಲೀನ್ ಆಯ್ರ ಬಾಲಿದತ್ತ ಒಂದು 5 ದಿನ ಅದು ಪೂರ ಅದೇ నేను షోకుడు దెక్కదు ಬರ್ತಾನೆ ಬಕ್ಕೊಂದು ಪೂರ ರೋಸ್ಟ್ ಮಾಡ್ತಾರೆ ಡ್ರೈ ರೋಸ್ಟ್ ಮಾಡ್ತಾರೆ ಬಾದಾಮ್ ಬಕ್ಕ ಕಡಲೆ ಬೀಜ ಬಕ್ಕೊಂದು ಜೋಳ ಬಕ್ಕ ಒಂದು ಮಖಾಣ ನಂಗಡ್ಡ ತಿಕ್ಕೊಳ್ಳು ಮಖಾನ ಪಂಡ ಬಕ್ಕೊಂಚು 1 ಸ್ಪೂನ್ ಜೀರಿಗೆ ಬಕ್ಕೊಂಚು ಇಡ್ಲಿ ತುಂಡು ಬಜೆ ಬಕ್ಕೊಂಚು 2 ಏಲಕ್ಕಿ ಬಕ್ಕ ಒಂದು ಜಾಕಾಯಿ ಇನ್ನೊಂದು ತಿಕ್ಕೊಂಡು ಅವಳು ಪಾಡ ಅವನಿಗೆ ಇಟೇಲೆ ತುಂಡು ಅವ ಪಾಡೋದು ಎಂಕಲೆ ಬೆಚ್ಚಿ ಹೇಗೆ ಪಾಡೋದು ಒಂದು ಈತು ಪಾಡ ಒಂದು ಖಾಲಿ ಜೀರ್ಣ ಆಯರಗೆ ಮಾತ್ರ ಪಾಡ ಒಂದು ಈತು ಇಂಗ್ರೀಡಿಯೆಂಟ್ಸ್ ಈತು ಬೋಡೆ ನೆಕ್ಸ್ಟ್ ಡ್ರೈ ಫ್ರೂಟ್ಸ್ ಪೂರ ಪಾಡೋಳಿ ಬಾದಾಮ್ ಮಸ್ತ್ ಪಾಡೋಳಿ ಆ ಬಾದಾಮ್ ಒಂತೇನು ಪಾಡು ಬಾದಾಮು ಬೀಜ ఒక ವಾಲ್ನಟ್ ಸನ್ಫ್ಲವರ್ ಸೀಡ್ಸ್ ಅವು ಪೂರ ಪಾಡೋಳಿ ಅನ್ನಕ್ಕೆ ಪಾಡುಜಿ ಯಾ ಬುಡೊಂಜಿ ಸೆರ್ಲಾಕ್ ಮನ್ಪೆ ಹೋಮ್ ಮೇಡ್ ಸೆರ್ಲಾಕ್ ಅವಲೈತೆ ಮನ್ಪೇರುಂಡು ಅವಳ ಖಾಲಿ ಆತನ ರಡ್ಡು ಎಂಕ್ಲ ಒಟ್ಟಿ ಖಾಲಿ ಆತನೆ ಹೊರಡಿತ್ತೆ ಮೇಲ್ಗಾಲ್ ರಡ್ಡು ಬೇಲೆ ಒಟ್ಟಿಗೆ ಒಂದು ಮನ್ಪೆರಿತ್ತೆ ಮಸ್ತ್ ಟೈಮ್ ದೊತ್ತ ನೋಡು ಡ್ರೈ ರೋಸ್ಟ್ ಮಾಡ್ಕೊಡು ಮಸ್ತ್ ಮೆಲ್ಲಡು ಒಂದೊಂದು 1 ಗಂಟೆ ಅಲ್ಲ ಡ್ರೈ ರೋಸ್ಟ್ ಮಾಡ್ತಾರೆ ತಿಕ್ಕೊಂಡು ಅವೇ ಆನಾಗ 2-3 ಗಂಟೆ ರೋಸ್ಟ್ ಮಂತರಿಗೆ ತಿಕ್ಕೊಂಡು ಮತ್ತೆ ರಡ್ಲ ಮನ್ಪೇರುಂಡು ಯಾನು ಡ್ರೈ ಫ್ರೂಟ್ಸು ಹೋಮ್ ಮೇಡ್ ಸೆರ್ಲಾಕ್ ಪಾಡುವೆ ಆ ಬಜಿಲ್ ಪುರ ವಾಟ್ ಮನ್ಪುಣೆ ಅವೇ ನಾನು ಒಂದಿನ 1 ಟೈಮ್ ಕೊರ್ಪೆ ಅವೇ 1 ಟೈಮ್ ಕೊರ್ಪೆ ಐಕ್ ಒಂದಕ್ಕೆ ಪಾಡ್ನೆ ಐಕ್ ಪಾಡಿಸಿ ಐಕ್ ಪಾಡ್ದಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಪೂರ ನೆಕ್ ಪಾಡುಸಿ ಅಂಚೆ ರಡ್ಡೆಗೆ ಡಿವೈಡ್ ಮಾಡಿದೆ 2 ಸತಿ ಕೊರ್ನಾಗ ಜಾಸ್ತಿ ಕ್ವಾಂಟಿಟಿ ತಿಕ್ಕೊಂಡತ್ತೆ ಐಕೆ ನೆಕ್ ಪಾಡೊಂದಿಚ್ಚೆ ಅಂತ ನೆಕ್ಕಲ ಪಾಡುವೆರು ಒಂದೇ ನೆಕ್ಕಲ ಪಾಡುವೆರು ಒಂಜಿ ಕೊರ್ತು ಕೊರ್ಪು ನಾನು ಒಂದೇನು 2 ಕೊರ್ತಲ ಕೊರ್ಪೇರು ಜೋಕುಲೆಗೆ ಆ 2 ಅವೇನೇ ತಿಂದ ಅವಾಗ ಬೇತವೆಲ್ಲ ತಿನ್ಪುಜಿರ್ಬೇಕು ತಿನ್ನಿಯರಕ್ಕೆ ಏನಿದ್ರು ಯಾಕೆ 2 ಟೈಮ್ ಬೇತೆ ಕೊರ್ಪುಣೆ ನಾನು ಡ್ರೈ ರೋಸ್ಟ್ ಮಾಡ್ಕೊ ಒಂದು ಮೊಳಕೆ ಬರ್ಪದಿನ ಕಾಳುನು ದೊಂಬುಗು ನುಂಗದ ಒಂದು ಇಂಚ ರೆಡಿ ಆತಂಡು ಫಸ್ಟ್ ನಮ್ಮ ಒಂದೇನು ಡ್ರೈ ರೋಸ್ಟ್ ಮನ್ಪುಗ ಒಂದೇನು ಡ್ರೈ ರೋಸ್ಟ್ ಮಲ್ಪುನಾಗ ತೂನು ಏತು ಮೆಲ್ಲದಿ ಆಪುಂಡ ಆತು ಮೆಲ್ಲದಿ ಇದು ರೋಸ್ಟ್ ಮಲ್ಪೊಡು ಮಾತ ಕಾಳುಳ ಸರಿಟ್ ರೋಸ್ಟ್ ಆವೋಡು ಕರೆಂಚೆರೆ ಬಲ್ಲಿ ಎಡ್ಡೆ ರೋಸ್ಟ್ ಆವೋಡು ರೋಸ್ಟ್ ಆನ ಗೊತ್ತಾಪುಂಡು ನಮಕ್ ಕಲರ್ ಚೇಂಜ್ ಆಪುಂಡು ಬಕ್ಕೊಂತೆ ತಿಂದು ತೂಂಡ ಗೊತ್ತಾಪುಂಡು ರೋಸ್ಟ್ ಆಂಡ ಅಂದ್ ಮಸ್ತ್ ಟೈಮ್ ದೊತ್ತುಂಡು ಮಾತ್ರ ನಮಕ್ ಮಸ್ತ್ ಪೇಷನ್ಸ್ ಬೋರ್ಡ್ ಆಪುಂಡು ರೋಸ್ಟ್ ಮಲ್ಪರೆಗ್ ಜಾಸ್ತಿ ತೂದಿ ಇದು ಬೇಗ ಆವಡು ಬಂದು ಮಲ್ತನ ಆಪುಜಿ ಅದಾಗ ಅವು ಕರಂಚಿದ್ದು ಬೋಪುಂಡು ನಿಧಾನಡ್ ಮಲ್ಪೊಡು ನಮಕ್ ಏತ್ ಲಾಯ್ಕುಡು ರೋಸ್ಟ್ ಮಲ್ಪೋನ ಆತ್ ಶೋಕುಡು ರಾಗಿ ಸರಿ ರೆಡಿ ಆಪುಂಡು ಮೇನ್ ಪ್ರೊಸೀಜರ್ ಉಪ್ಪುನೇ ಮುಲ್ಪ ನಮ್ಮ ಏತ್ ಲಾಯ್ಕ್ ರೋಸ್ಟ್ ಮಲ್ಪನ ಆತ್ ಸಮಯ ನಮಕ್ ಸ್ಟೋರ್ ಮಲ್ಪರೆ ತಿಕ್ಕೊಂಡು ಮುಲ್ಪ ಯಾನು ಫಾಸ್ಟ್ ಫಾರ್ವರ್ಡ್ ಮಲ್ತು ತೋಜ ಒಂದುಲ್ಲೆ ದಾದಾಪುರ ಸಾಮಾನು ತಂದನ ಅವೇನು ಪೂರೆಲ್ಲ ಶೋಕುಡು ಡ್ರೈ ರೋಸ್ಟ್ ಮಲ್ಪೊಡು ರಾಗಿಲ್ನ ಡ್ರೈ ರೋಸ್ಟ್ ಮಲ್ಪೊಡು ಮುಲ್ಪೇನ್ ಮಾತ ಡ್ರೈ ರೋಸ್ಟ್ ಮಲ್ತದಿತ್ತೆ ಒಂಜಿ ಬಾಚನಕ್ಕೆ ಪಾರ್ದು ಮಾತೆಲ್ಲ ಮಿಕ್ಸ್ ಮಲ್ತೊಂದುಲ್ಲೆ ಮಿಕ್ಸ್ ಮಲ್ತು ಒಂಜಿ ಡಬ್ಬೆಗೆ ಪಾರ್ದು ಮಿಲ್ಲಕ್ಕೊಂದು ಪೊಡಿ ಮಲ್ತು ಕನಪ ಇಲ್ಲಾಡು ಮಿಕ್ಸಿಡ್ ಪೊಡಿ ಮಲ್ತನಲ್ಲ ಆಪುನ ಆಂಡ ಮಿಕ್ಸಿಡ್ ಆತು ನೈಸ್ ಅದು ಗ್ರೈಂಡ್ ಆಪುಜಿ ನಮಕ್ ಮಿಲ್ಲಕ್ಕೊಂದು ಪೊಡಿ ಮಲ್ತಂಡ ಎಡ್ಡೆ
ಅವೇನು ಪೊಡಿ ಮಲ್ತು ಕಂತದಾಯ ಬೊಕ್ಕ ಅವೇನು ನಮ್ಮ ಗಾಲ್ ಪೊಡು ಗಾಲ್ತದ್ದು ಒಂಜಿ ಡಬ್ಬೆಗೆ ಪಾಡ್ದು ಏರ್ ಟೈಟ್ ಕಂಟೈನರ್ ಪಾಡ್ದು ನಮ್ಮ ಸ್ಟೋರ್ ಮಲ್ದಿವೋಲಿ. ಮಿಲ್ಲಿಗೆ ಕೊರ್ದು ಕಣತಿ ಸಾತಿಗೆ ಡಬ್ಬೆಗೆ ಪಾರ್ದಿಯರ ಬಲ್ಲಿ ಅವು ಬೆಚ್ಚ ಉಪ್ಪುಂಡು ಬೆಚ್ಚ ಜಿಂಜ ದಿಯರ ಬಲ್ಲಿ ನಮ್ಮ ರೂಮ್ ಟೆಂಪರೇಚರ್ಗೆ ಸೆಟ್ ಆಯ್ಬೊಕ್ಕ ನಮ್ಮ ಡಬ್ಬೆಗೆ ಪಾರ್ದು ದಿಯೋಡು. ಇತ್ತೆ ನಮ್ಮ ಒಂದೇನು ಎಂಚ ರೆಡಿ ಮಲ್ಪುನು ಒಂದು ತೂಕ ಬಲಿ. ರಾಗಿ ಸರಿ ಮಲ್ಪರೆಗೆ ನಮಕ್ ಬಾಜನದ ತೊನ್ನಾಗ ಆಯ್ತು ಅಡಿ ದಪ್ಪ ಇತ್ತಿನ ಬಾಜನ ತಿಕ್ಕೊಂಡು ಅಂಚಿನ ಬಾಜನದ ತೊಂಡ ಎಡ್ಡೆ ದಯಪಂಡ ನಮಕೊಂದೇನು ಮಸ್ತ್ ಪೊರ್ತು ಬೇಯ್ಪ ಓಡಾಪುಂಡು ಒಂಜಿ 10 to 15 minutes ಬೇಯ್ಪ ಓಡಾಪುಂಡು. ಅದಾಗ ಅಡಿ ಪತ್ತಿನ ಚಾನ್ಸಸ್ ಉಪ್ಪುಂಡು ಬೇತೆ ಬಾಜನಾಡು. ಇಂಚ ಅಡಿ ದಪ್ಪ ಇತ್ತಿನ ಬಾಜನ ಯೂಸ್ ಮಂತ್ರ ನಮಕ್ ಅಡಿ ಪತ್ತುಜಿ ಯಾ ಮುಲ್ಪ 3 ಸ್ಪೂನ್ ಪಾಡೊಂದುಲ್ಲೆ 3 ಸ್ಪೂನ್ ಪಾಡ್ದು ಒಂತೆ ನೀರು ಪಾರ್ದು ಗಂಟಿ ಜನ್ನಕ್ಕ ಕಲಪೋಡು ಫಸ್ಟ್ ಐದಕ್ಕೆ ಬೊಕ್ಕಂತೆ ಮಸ್ತ್ ನೀರು ಪಾರ್ದು ಕೊದ್ದೆರದಿಯೋಡು ಅವು ಎಡ್ಡೆ ಒಂಜಿ ಬಾಲೆಗೆ ತಿನ್ಪವನ ತಿಕ್ನೆಸ್ ಬರ್ಪುಂಡು. ಒಂಜಿ 10 minutes ಅಂತೂ ಕೊದ್ದೆ ಓಡಿ ದಯಪಂಡ ಅವು ಬೇಯೋಡು ಇಜಿನ ಬಾಲೆಗೆ ಜೀರ್ಣ ಆಪುಜಿ ಎಡ್ಡೆ ಬೇಯೋಡು 10 ನಿಮಿಷ ಬೇಯ್ಪಂಡು ಎಡ್ಡೆ ಬೇಯ್ಪುಂಡು. ನಿಕಲೆಗೆ ಏತು ದಪ್ಪ ಬೋಡ ಆತು ದಪ್ಪ ನಿಕಲ್ ಕನ್ಸಿಸ್ಟೆನ್ಸಿ ತೂದು ನೀರು ಮೈಪೊಲಿ ದಪ್ಪ ಅಂಡ ನೀರು ಮೈಪೊಲಿ ಅಂತೆ ಈಜಿನ ನಿಕಲೆಗೆ ಏತು ಬೋಡು ಆತು ಬೊರ್ತು ಎಡ್ಡೆ ಕೊದ್ದೆ ಅದು ಅದಕ್ಕೊಂಚೂರು ತುಪ್ಪ ಪಾರ್ದು ಬಾಲೆಗೆ ಕೊರೊಲಿ ತಿನ್ಪಾವಲಿ. ಯಾನ್ ಮುಲ್ಪ ಎಲ್ಲಿಯ ಜೋಕುಲೆಗಾಂಡ ನಿಕಲ್ ಈತೆ ಮಂತ್ ಕೊರೊಲಿ ತುಪ್ಪ ಪಾರ್ದು ಕೊರೊಲಿ. ಯಾನೆನ್ನ ಬಾಲೆಗೆ 10 months 11 months ಬೂರಿ ಬೊಕ್ಕ ಯಾನೈಕ್ ವೆಜಿಟೇಬಲ್ ಪೂರ ಆ್ಯಡ್ ಮಂತೊಂದುಲ್ಲೆತ್ತೆ ಯಾನ್ ಬೀಟ್ರೂಟ್ಲ ಬ್ರೋಕಲಿಲ ಮಿಕ್ಸ್ ಮಂತ್ ಆಯ್ತಾ ಪ್ಯೂರಿ ಮಂತ್ ನೆತ್ತೊಟ್ಟಿಗೆ ಮಿಕ್ಸ್ ಮಲ್ತು ಕೊರೊಂದುಲ್ಲ ಯಾಕೆ ಎಲ್ಲಿಯ ಜೋಕುಲೆಗೆ ಕೊರ್ಪುನ ಬರ್ಚಿ ಮಲ್ಲ ಜೋಕುಲೆಗಾಂಡ ಕೊರೊಲಿ. ಕೆಲವು ಜೋಕುಲು ದಾಲ ತಿನ್ಪುಜ ಅವು ತಿನ್ಪುಜ ಒಂದು ತಿನ್ಪುಜ ಅಂತ ಕೆಲವೇರು ಪನ್ಪೇರು ಅಂಚೆ ತಿನ್ನಕಲು ಒಂದೇನೋರ ಟ್ರೈ ಮಂತುಲೆ ಖಂಡಿತ ಜೋಕುಲು ಇಷ್ಟ ಮಲ್ತು ತಿನ್ಪೇರು. ಎನ್ನ ಬಾಲಿಗೆ ಯಾನ್ TV ತೋಜದಾವಡು ಮೊಬೈಲ್ ತೋಜದಾವಡು ಅನಸ್ ಕೊರ್ಪುಜಿ ಯಾನ್ ಇಂಚೆನಿದ ಅದಾಂಡ್ಲ ಯಾನ ಕೈಟ್ ಆ್ಯಕ್ಟಿವಿಟೀಸ್ ಮಲ್ಪದು ಗೇಮ್ಸ್ ಗೊಬ್ಬದು ಅತ್ತ ಒಂಜಿ ಗೊಬ್ಬು ನನ್ನ ಕೈಟ್ ಕೊಡೋದು ಇಚ್ಚಪ್ಪಿದ ಎಲ್ಲ ತೊಂಬೋದು ಏನಾನ ಒಂಜಿ ಮಲ್ತದ ಆಯಗು ಅನಸ್ ಕೊರ್ಪಾವೆ. ಸೊ ಇನ್ನಿತ ವ್ಲಾಗ್ ಈ ತೇನಿಕಲಿ ಮಾತ್ರೆಗ್ಲ ಇಷ್ಟ ಅನ್ನೊಂದು ಎನ್ನುವೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನನಾತ್ ವ್ಲಾಗ್ಸ್ ಬರ್ಪುಂಡು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಲಾಟ್ಸ್ ಆಫ್ ಲವ್.